ನಮ್ಮ ದೇವಸ್ಥಾನಗ್ ಪೋಪ, ದೇವರಿಗೂ ಕೈ ಮುಗಿಯುವ, ಪರಕೆ ಪನ್ಪ, ಸುತ್ತು ಬರ್ಪ, ಒಂದು ಮಾತ ಮಲ್ತಂಡ ಯಾವ ದೇವರು ನಮಕ್ ಮಾತ ಕೊರ್ಪರ. ದೇವರಿಗೆ ನಮ್ಮ ಮಸ್ತ್ ಕೊರ್ಪ. ದೇವರು ನಮಡ ಕೇಂದ್ರ, ದೇವರು ನಮಡ ಕೇಂದ್ರಜಿರ. ದೇವರಿಗೆ ನಿಕಲ ಆಡಂಬರ ಬೋಡ. ದೈಗ್ ದೇವರತೆ ಅರೆಗಕ್ಲಿಗೆ ಅರೆಗೆ ತೊಂದ್ರೆ ಆಪುಜ ಒಂದು ಮಾತ ನಮ್ಮ ಅರೆಗ ಬೋಡ. ಬೇಕೊಂಜಿ ಎಲ್ಲ ಒಂಜಿ ಉದಾಹರಣೆ ಪಂಪಿನಿಂದಾಂಡ ಎನ್ನವರಿ ಫಾಸಾಡಿ ಅಮೇರಿಕಡುಲೆ ಅಮೇರಿಕಡಿತ್ತಿನಂಚಿನ ಪೊರ್ತುಡು ಊರುಗು ಬತ್ತಿತ್ತೆ. ಆಯನ ಅಪ್ಪೆಮ್ಮನ ಪಾತೆರ್ರೆ ಬಂದು ಯಾನ ಪೋಯಿ ನಂಚಿನ ಪೊರ್ತುಡು ಆಯನ ಬೊಡದಿ ಜೋಕ್ಲನ್ ಪತ್ತಂದ ಒಂಜಿ ಜೌಳಿದ ಅಂಗಡಿಗೆ ಪೋದು ಪ್ರತಿ ಒಂಜೇನು ಕಂತದು ಅಪ್ಪೆ ಮಗಳ ಒಂಜಿ ಕುಂಟು ದುತ್ತೈತನು ಕಂತದು ಒಂದೇ ಪಂಡದು ಸೋಫಗ ದಕ್ಕದು ನಿಕ್ಲೆಗು ದುತ್ತೈತ ಉಂಡು ತೂಲೆ ಪಂಡದು ಸೋಫಗ ದಕ್ಕದು ಪೋಯಿ. ಆಂಡಲ ಅಪ್ಪೆಮ್ಮನಕ್ಲು ಬಾರಿ ಸಿರಿವಂತರು, ಅಕ್ಲೆಗು ಇಕ್ಲಾ ಕಮ್ಮಿ ಇಜ್ಜಿ. ಆಂಡಲ ಅಕಲ ಮೋನಿಡು ಐತೊಂಜಿ ಖುಷಿ ಇತ್ತಜಿ. ಎಂಕೊಂಜಿ ಒಂಜೋಲೆಗೊಂಜಿ ಗೊತ್ತುಂಡು ಹೌದಾ ದಾಂದ ನಿಲ್ಕುನ ಒಲ್ತ ಸೀರೆ ಬಾರಿ ಒಂಜಿ ತೊಟ್ಟೆ ಮಲ್ಲ ಜೌಳಿದ ಅಂಗಡಿದ ಒಲ್ತ ಒಂದು ಸೀರೆ ಪಂಡದಿ ಅನ್ಮೆಲ್ಲ ಇಂಚ ಬಾರಿ ಒಂಜಿ ಬಿಲೆ ಬಾಳು ನಂಚಿನ ಸೀರೆ ಅವಳು ಇತ್ತುಂಡು. ಯಾನ್ ಪಂಡ ಅಮ್ಮ ಏತು ಒಂಜಿ ಬಿಲೆ ಬಾಳುನ ಸೀರೆ ಇರ್ನ ಮಗೆ ಇರಗ ಕಂದಿರಂದು ಪಂಡಗ ಐಕ್ಲ ಖುಷಿ ಇಜ್ಜಿ, ಅರ್ನ ಅಮ್ಮೆರೆಗ್ಲ ಖುಷಿ ಇಜ್ಜಿ. ಅಪಗ ಆರ್ ಪಂಡೇರೆ ಎಲ್ಲ ಪೋಂಡ ಡ್ರೈವರ್ ನೊಟ್ಟಿಗೆ ಪೋದು ಎಂಕ್ ಇಂಚಿನ 10 ಸೀರೆ ಕನವಲೆ ಇಟ್ಟು ದಾದ ಉಂಡಿಯ ಆಯ್ ಒಂಜಿ ಕೊರಿನ ಒಂಜಿ ಆ ಒಂಜಿ ವರ್ತನೆ ತುಯ್ಯನ ದಕ್ಕದು ಪೋಯಿ ಏರೆಗ್ ಬೋಡವು ಎಂಚಿನ ಬೋಡಿತ್ತುಂಡವಳು ಎಂಕ್ಲೆಗಾಯೆ ಒಂಜಿ 100 ರೂಪಾಯಿದ ಸೀರೆ ಕಂತದ ಮೋಕಿಡು ಕೊರ್ತು ಬೇಡ ಅವೇನ್ ಎಂಕ್ಲೆಗ್ ತುತ್ತು ನಂಚಿನ ಖುಷಿ ಆತು ಇಂಚಿನ ಸೀರೆ ಎಂಕ್ಲೆಗ್ ಬೋಡ ಅಂದ್ ಪಂಡೇರು. ಅಂಚಾಂಡ ದೇವರೆಗ್ಲ ದೇವರೇ ನಮ್ಮನ್ನು ಸೃಷ್ಟಿ ಮಲ್ದಿನಿಗೆ ಅರೆಗ ನಮ್ಮಡ ಇತ್ತಿನ ಬೋಡ ಅರೆಗೆ ದೆತ್ತಂಡ್ರೆ ಗೊತ್ತು ಅಂಚಾಂಡ ದಾದ ಬೋಡು ದೇವರಿಗೆ ನಮ್ಮ ಉಡಲುದ ಭಕ್ತಿ ಬೋಡು, ನಮ್ಮ ಪ್ರಾಮಾಣಿಕವಾಯಿನ ಶ್ರದ್ಧೆದಂಚಿನ ಭಕ್ತಿ ಮಾತ್ರ ದೇವರಿಗೆ ಬೋಡು. ಭಕ್ತಿಡು ನಿಕುಲು ದೇವರನ್ನು ಲೆಪ್ಪುಲೆ ಬರ್ಪುಜರ ಹೂವಾಂಡಲ ಒಂಜಿ ರೂಪುಡು ಕಾರಣಿಕ ತೋಜದ ದೇವರು ಬತ್ತದೇ ಬರ್ಪೇರು. ಅಚ್ಯುತಂ ಕೇಶವಂ ಪದ್ಯಕ್ಕೆ ಎಂದುಪ್ಪರು. ಮೀರಾಬಾಯಿ ಎಂಚಲೆತ್ತಿರು ಲೆತ್ತಿನಂಚಿನ ಪೊರ್ತರು ಖಂಡಿತವಾದ ಸಿರಿಕಿಟ್ನ ಬತ್ತೇ ಎತ್ತಿರು. ದೇವರಿಗೆ ನಿಕಲು ನೈವೇದ್ಯದಿಲ್ಲ ದೇವರು ಬರ್ಪುಜರ ಬರ್ಪೇರು ಹೂವಾಂಡಲ ರೂಪುಡು ದೇವರು ಬತ್ತೇ ಬರ್ಪೇರು. ಎಂಚ ತಿನ್ಪಾವುಡು ದೇವರಿಗೆ ಪಂಡ ಶಬರಿ ಮಾತೆ ರಾಮಗೆ ಎಂಚ ತಿನ್ಪಾಯಲು ಮೀರಾಬಾಯಿ ಎಂಚ ಭಕ್ತಿ ತೋಜಾಯಲು ಅಂಚ ನಮ್ಮ ತೋಜಾಂಡ ಖಂಡಿತವಾದ್ಲ ಉಡಲಿಡ್ದು ನಮ್ಮ ಪ್ರಾಮಾಣಿಕತೆ ಶ್ರದ್ಧಾ ಭಕ್ತಿಡು ದೇವರೇನು ಒಂಜಿ ತುಳಸಿದ ಈರೇನು ಕೊರಂಡಲ ದೇವರು ಮೆಚ್ಚುವೆರು. ನಮ್ಮ ವಜ್ರ ವೈಡೂರ್ಯ ಬಂಗಾರ ಪದ್ದೆ ಖಂಡಿತವಾದ ದೇವರಿಗೆ ಬೊಡ್ಚಿ ಒಂದು ಎಲ್ಲಿಯ ನಿಕಲ ಪ್ರಾಮಾಣಿಕವಾಯಿ ನಂಚಿನ ಭಕ್ತಿ ಬೋಡು. ನಮ್ಮ ಭಕ್ತಿ ಎಂಚೊಪ್ಪೊಡು ಭಕ್ತಿ ಎಂಚೊಪ್ಪೊಡು ಪಣ್ಣಗ ನಮ್ಮ ಉಡಲನ್ನು ನಮ್ಮ ಶುದ್ಧದೀದು ನಮ್ಮ ಅವಿನ ಪರಿಶುದ್ಧವಾದದೀದು ನಮ್ಮ ಆತ್ಮನು ನಮ್ಮ ಎಡ್ಡೆದೀದು ನಮ್ಮ ಭಕ್ತಿ ಮನ್ಪೊಡು. ಅಪಗ ದೇವರು ಖಂಡಿತವಾದ್ಲ ನಮಕು ಒಲಿಯುವೆರು ಪನ್ಪಿನಂಚಿನ ವಿಚಾರ.